ದೀಪ ಪ್ರಜ್ವಲನೆ ಕಾರ್ಯಕ್ರಮ ದೀಪ ಪ್ರಜ್ವಲನೆ ಆಯೋಗ ಪಿಲಾರ್ ರಮೇಶ್ ಶೆಟ್ಟಿ ಪಕ್ಕ ಭಾರತಿ ಆರ್ ಶೆಟ್ಟಿ, ಐದು ಪಕ್ಕ ಶ್ರೀಮತಿ ಇಸ್ಮಾನ ದೀಪಕ್ ಪಿಲಾರ್, ಐದು ಪಕ್ಕ ಶ್ರೀಮತಿ ಶಾಂಭವಿ ಕೆ ಪ್ರವೀಣ್ ಚಂದ್ರ ನಾಯ್ಕ್ ಅಂಬಿಕರೋಡ್, ಶ್ರೀಮತಿ ವಿನತಾ ಪುರುಷೋತ್ತಮ್ ಕುಲಾಲ್ ಶಾಂತಪಾಲ್, ಐದು ಪಕ್ಕ ಶ್ರೀಮತಿ ಪ್ರವೀತಾ ಸಂತೋಷ್ ಕುಮಾರ್ ಸಿದ್ಧಾರ್ಥ ಆಡ್ವಾಲ್ ಕೊಲ್ಯ, ಐದು ಪಕ್ಕ ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮ್ ಶೆಟ್ಟಿ ಪಿಲಾರು ಮೇಗಿನ ಮನೆ, ಐದು ಪಕ್ಕ ಶ್ರೀಮತಿ ನಳಿನಿ ಪುರುಷೋತ್ತಮ್ ಶೆಟ್ಟಿ ಜೇಲಂತ ಬೆಟ್ಟು, ಐದು ಪಕ್ಕ ಶ್ರೀಮತಿ ಉಷಾ ರಾಜ್ ನಾಯ್ಕ್ ಅಂಬಿಕಾ ರೋಡ್ ಪಿಲಾರ್ ಮೆಕ್ಕಲು ಕೆಲವೇ ಕೊಡ್ತಡು ದೀಪ ಪ್ರಜ್ವಲನೆ ಅಂತ ಹೇಳಿ, ಐದು ಪಕ್ಕ ಭಜನಾ ಕಾರ್ಯಕ್ರಮ ದುರಾಮಡು ಭಜನಾ ಕಾರ್ಯಕ್ರಮ ಶ್ರೀ ಸತ್ಯನಾರಾಯಣ ಭಜನಾ ಮಂದಿರ ಬಗಂಬಿಲ, ಐದು ಪಕ್ಕ ಮಹಾವಿಷ್ಣು ಕ್ಷೇತ್ರ ಪಿಲಾರು, ಐದು ಪಕ್ಕ ಕೊರಗಜ್ಜ ಸೇವಾ ಸಮಿತಿ ಆಶ್ರಯ ಕಾಲನಿ, ಪಕ್ಕ ನಾಗಕನ್ನಿಕಾ ವೆಂಕಟೇಶ್ವರ ಕ್ಷೇತ್ರ ಪಿಲಾರು ಬಲ್ಲ. ಈ ತಂಡದ್ದು ಭಜನಾ ಕಾರ್ಯಕ್ರಮ ಮಾಡಬೇಕು.
ಮಹಾಲಕ್ಷ್ಮಿ ಮಂದಿರದ ಈ ವಾರ್ಷಿಕ ಪ್ರತಿಷ್ಠಾಪನೋತ್ಸವದ ಕಾರ್ಯಕ್ರಮವನ್ನು ಇಂಥ ದಿನೊಟ್ಟು ನಡೆತೊಂದುಂಡು. ಈ ಕಾರ್ಯಕ್ರಮ ಹಲವಾರು ವರ್ಷದ್ದು ಭಾರಿ ಸುಸೂತ್ರವಾದ ವ್ಯವಸ್ಥೆಡು ಮುಲ್ಪದ ಸಂಪೂರ್ಣ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ನಡಪ ಹೊಂದಲೇರಿ ಅಂಚನೆ ಪ್ರತಿ ಮಾಸಿಕ ಭಜನಾ ಕಾರ್ಯಕ್ರಮವಾಡು ವಾರ್ಷಿಕ ಉತ್ಸವ ಕಾರ್ಯಕ್ರಮವಾಡು ಪ್ರತಿ ನಮ್ಮ ಹಿಂದೂ ಧರ್ಮೋಡು ಬರ್ಪನಂಚಿನ ಒವೇ ಒಂಜಿನ ಕಾರ್ಯಕ್ರಮವನ್ನು ಭಾರಿ ವಿಜೃಂಭಣೆಡು ಆಚರಿಸೊಂದುಲ್ಲೇರು. ಈ ಮಹಾಲಕ್ಷ್ಮಿ ಮಂದಿರದ ಅಪ್ಪನ ಆಶೀರ್ವಾದಡು ಈ ಕಾರ್ಯಕ್ರಮಲು ಭಾರಿ ಸುಸೂತ್ರವಾದ ನಡತೊಂದುಂಡು. ಅಂಚದು ಪುನಗ ಇನಿ ಭಜನಾ ಕಾರ್ಯಕ್ರಮದೊಟ್ಟಿಗೆ ಈ ಕಾರ್ಯಕ್ರಮ ಇಂಥದ್ದು ಮಂಗಳಾವನ್ನುಂಡು. ಈ ಕಾರ್ಯಕ್ರಮವನ್ನು ಸುಸೂತ್ರವಾದ ನೆರವೇರಿಸಿಕೊರ್ನ ಮಾತಾ ಕಮಿಟಿ ಸದಸ್ಯರಿಗೆ ಅಂಚನೆ ಮೂಲು ಗೌರವಾರ್ಪಣೆ ಕೊರ್ನ ಮಾತಾ ವ್ಯವಸ್ಥಾಪನಾ ಸಮಿತಿಗಳ ಎಂಕಲು ನನ್ನ ಹೃದಯಪೂರ್ವಕ ಒಂದು ಧನ್ಯವಾದವನ್ನು ಸಲ್ಲಿಸಿದೆ. ಮಹಾಲಕ್ಷ್ಮಿ ಅಪ್ಪನ ಕೃಪೆ ಮಾತಿಡಲ ಉಪ್ಪಡು ಲೋಕ ಕಲ್ಯಾಣಾರ್ಥವಾದ ನಡಪವನಂಚಿನ ಈ ಕಾರ್ಯಕ್ರಮಲು ನನ್ನ ಈ ಮಹಾಲಕ್ಷ್ಮಿ ಮಂದಿರದ ವತಿಯಿದ್ದು ಹೆಚ್ಚು ನಡತೊಂದು ಬರಡು ಬಂದದು ನಾನು ವಿನಂತಿ ಮಂತೊಂದು ಈ ಅವಕಾಶ ಕೊರ್ನಂಚಿನ ಮಾತೆರೆಗಳ ವಂದನೆ ಮಂತೊಂದು ನಾನು ಈ ಮಾತನ್ನು ಮುಗಿಸ್ತೇನೆ. ಮಹಾಲಕ್ಷ್ಮಿ ಮಂದಿರದ ಈ ವರ್ಷೋತ್ಸವ ಭಾಳ ಗಟ್ಟಿಡ ಆಗ್ತದೆ. ನಾನು ತುಂಬಗಲ ಭಾರಿ ವಿದ್ಯಾಪೀಠ ನಡತದ್ದು ಬೇಕು ಊಟಗಳು ಮುಖಾಂತರಗಳು ಪೂರ ಸಹಾಯ ಮಾಡ್ತದ್ದು. ನಾನು ತುಂಬ ವರ್ಷಗಳು ಬೆಳಗೋದು ಹೋದು ಈ ಊರುಡು ಅವಧಿ ಬಲ್ಲ ಬೆಳಗ್ಗೆ ಅವರಿಗೆ ಭಾರಿ ಬಂಧುಗಳು ಆಗ್ತದೆ. ನಾನು ತುಂಬ ಇದ್ದೇನೆ. ಲಕ್ಷ್ಮಿ ಮಂದಿರ ಪಿಲಾರ್ ನೆತ್ತ ಈ ಪ್ರತಿಷ್ಠಾ ವರ್ಧಂತಿ ಉತ್ಸವಕ್ಕೆ ತುಂಬ ಹೃದಯದ ಶುಭಾಶಯವನ್ನು ಕೋರುತ್ತಿಲ್ಲ. ಅಂಚನೆ ಈ ಒಂದು ದೀಪ ಪ್ರಜ್ವಾಲನೆಗೆ ಅವಕಾಶ ಮಂತು ಕೊರ್ನಂಚಿನ ನಮ್ಮ ಮಂದಿರದ ಅಧ್ಯಕ್ಷರಿಗೆಲ್ಲ ಸರ್ವ ಸದಸ್ಯರಿಗೆಲ್ಲ ತುಂಬ ಹೃದಯದ ಧನ್ಯವಾದಗಳು. ಎಂಕಿ ಈ ಮಂದಿರದ ಒಡನಾಟ ಸರಿಸುಮಾರು ಮಂದಿರ ಆಪಿನ ಹಿಡಿದು ಸ್ವಲ್ಪ ಒಂಜಿ ವಿವೇಕ ಸಂಘ ಬಂದಿತ್ತು. ವಿವೇಕ ಸಂಘ ಅಪ್ಪಗಾರ್ದಿನ ಚೆಂಪುಲಿಡೆ ಬರಂದಿತ್ತು. ಅಪ್ಪಗ ಆ ಒಂಜಿ ಒಡನಾಟಡು ಇನಿ ಮಂದಿರದ ಒಂಜಿ ಪೂಜೆಡು ಒಂಜಿ ಭಾಗಿಯಾಪಿನಲ್ಲ ಅವಕಾಶ ಎಲ್ಲ ತಿಕ್ಕೊಂಡು ಮಾತೆರೆಗಳ ಧನ್ಯವಾದ. ಮಹಾಲಕ್ಷ್ಮಿ ಮಂದಿರ ಪಿಲಾರ್ ನೇತ ವರ್ಷ ಪ್ರತಿ ನಡಪನಂಚಿನ ಈ ಒಂದು ಪ್ರತಿಷ್ಠಾತ ದಿನದ ಈ ಒಂದು ಸಂದರ್ಭಡು ಕಾಂಡಿರ್ದಿಂಚ ನಡಪನಂಚಿನ ಪೂಜಾ ಕಾರ್ಯಕ್ರಮ ಅಂಚಿನ ದೇವಿಗೊಂಜಿ ಮಧ್ಯಾಹ್ನ ಐನಂಚಿನ ಮಹಾಪೂಜೆ 4 ಗಂಟೆಗೆ ಸೇರಿನ ದೀಪ ಪ್ರಜ್ವಲನೆ ಬೈದಂಚಿನ ಮಾತ ಗಣ್ಯರು ಒಟ್ಟಿಗೆ ಇನ್ನು ಎಂಕುಲು ಕಂಡನೆ ಬಡಿಗೆ 2 ಜನ ಸೇರಿದು ಇನ್ನು ಒಂಜಿ ದೇವಿಗೊಂಜಿ ಒಂಜಿ ನಂದಾದೀಪ ಒಂಜಿ ಬೆಳಗುನ ಒಂಜಿ ಭಾಗ್ಯ ಇನ್ನೊಂಜಿ ದಿಕ್ಕುಂಡು ಪಂಡ್ರೆ ಯಾನ್ ಈ ಪೊಟ್ಟು ಇಚ್ಚಿಸುವೆ ಅಂಚಿನ ಬೈದಿನಂಚಿನ ಪೂರ ಭಕ್ತಾಭಿಮಾನಿಗಳ ಪೂರೆಗಳ ಆ ದೇವಿ ಮಹಾಲಕ್ಷ್ಮಿ ಎಡ್ಡ ಮಲ್ಪಡು ಈ ಪೊರ್ತಕ್ಕೆ ಬಂದು ಎನ್ನ ಪಾತ್ರಗಳ ಚಿಕ್ಕಿದ್ದಿಪ್ಪೆ. ಪಿಲಾರ್ ಮಹಾಲಕ್ಷ್ಮಿ ಮಂದಿರದ ಪ್ರತಿಷ್ಠಾನ ದಿನೊಟ್ಟು ನಿಂಗೆ ಭಾಗವಹಿಸ್ಯಾರ ಭಾರಿ ಒಂಜಿ ಖುಷಿಯ ಒಂದುಂಡು. ಅಂಚನೆ ಕಾಂಡೆ ಮುಲು ಗಣವಮ್ಮ ಪೂಜೆ ಇತ್ತಿನ ಪುರಸ್ಕಾರ ಪೂರ ನಡತುಂಡು. ಇತ್ತ ಭಜನಾ ಕಾರ್ಯಕ್ರಮ ಎಲ್ಲ ನಡತೊಂದುಂಡು. ಇಂದೊಂಜಿ ಕಾರ್ಯಕ್ರಮಡು ಭಾಗವಹಿಸ್ಯಾರ ಭಾರಿ ಒಂಜಿ ಖುಷಿಯ ಒಂದು ದಾಯ ಪಂಡ ಯಾನ್ ಈ ಭಾಗದ ಒಂದು ಪುರಸಭೆ ಸದಸ್ಯ ಆದ ದೇಕ್ ದುಂಬು ಈ ಮಹಾಲಕ್ಷ್ಮಿ ದೇವಿನ ಅನುಗ್ರಹಡು ಯಾನ್ ಮೂಲ ಪಂಚಾಯತ್ ಸದಸ್ಯ ಆದ ಪುರಸಭೆ ಸದಸ್ಯ ಮಸ್ತ್ ಕೆಲಸ ಮಾಡ್ತಾರೆ. ಈ ದೇವಿ ಎಂಕ ಅನುಗ್ರಹ ಕೊಡ್ತೀರಿ ದುಂಬುಗಳ ಎಂಕಿನಿ ದೀಪ ಲಗ್ಯಾರ ಮಿಕ್ಕಳ ಅವಕಾಶ ಮಂಚಿಕೊರ್ನ ಮಹಾಲಕ್ಷ್ಮಿ ಮಂದಿರದ ಸರ್ವ ಸದಸ್ಯರಿಗಳ ಅಧ್ಯಕ್ಷರಿಗಳ ಯಾನು ಸೊಲ್ಮೆನು ಸಂದ ಒಂದು ದುಂಬುಗಳ ಮಹಾಲಕ್ಷ್ಮಿ ಮಂದಿರದ ಪ್ರತಿಯೊಂದು ಕಾರ್ಯಕ್ರಮದ ಭಾಗವಹಿಸಲು ದೇವರ ಅನುಗ್ರಹ ಎಂಕ ಉಪ್ಪಡು ಪಂಡದು ಏನ 2 ಪಾತ್ರ ಮುಗಿ ಮಾತರೆಗಳ ನಮಸ್ತೆ. ಇನ್ನಿತ ಪಿಲಾರದ ಮಹಾಲಕ್ಷ್ಮಿ ಮಂದಿರದ ಎಂಚಿನ 15 ವರ್ಷದ ವರ್ಜೋತ್ಸವದ ಕಾರ್ಯಕ್ರಮವು ಇನ್ನು ಕಾಣಿರ್ದಿಂಚಿ ನಮ್ಮ ಗಣಹೋಮದಿಂಚಿ ಪತ್ತಿನ ಸತ್ಯನಾರಾಯಣ ಪೂಜೆ ದಿಂಚಿ ಭಾಳ ವಿಜೃಂಭಣೆ ನಡೆದ ಅಂಚನೆ ಬಯ್ಯದ ಕಾರ್ಯಕ್ರಮ ರಾತ್ರಿವರೆಗಿದ ಕಾರ್ಯಕ್ರಮ ಯಶಸ್ವಿಯಾದ ಕೊನೆಯ ನೋಡ ಪಂಡದು ಎಂಕಲ್ನ ಆಶಯ. ಸುಮಾರು 15 ವರ್ಷಕ್ಕೆ ದುಂಬು ಮುಲ್ಪ ವಿವೇಕ್ ಫ್ರೆಂಡ್ ಸರ್ಕಲ್ ಬಂಡ್ಪನ ಒಂಜಿ ಕ್ಲಬ್ ನಮ್ಮ
ದಿವಾಕರ್ ಬಗಂಬಿಲ ಬೊಕ್ಕ ದಂಪತಿಲು ಅಂಚನೆ ಊರ್ದಕಲ್ನ ಅಪೇಕ್ಷೆದ ಮೇರೆಗೆ ಮುಲ್ಪ ಒಂಜಿ ಮಂದಿರ ಓಡು ಪಂತನ ಒಂಜಿ ಸಂಕಲ್ಪ ಮಂತಿಲೆಗನೆ ಮುಲ್ಪ ಮಹಾಲಕ್ಷ್ಮಿ ಮಂದಿರ ಸುಮಾರು 15 ವರ್ಷಕ್ಕೂ ದುಂಬು ಸ್ಥಾಪನೆ ಆತನು ಅವು ಬಹುಶಃ ರಡ್ಡು ವರ್ಧಂತ್ಯುತ್ಸವలను ಬಂಡ ಒಂಜಿ ದುಂಬು ಓಡುದ ನೇಟ್ ಮೂಲು ಭಜನೆ ಪೂರ ಮಂತೊಂದಿತ್ತನು ಐದು ಬೊಕ್ಕ ಒಂಜಿ 2-3 ವರ್ಷ ಅಂಚೆನೆ ಇತ್ತದು ಐದು ಬೊಕ್ಕ ಒಂಜಿ ಎಡ್ಡೆ ಮಂದಿರನ ಮುಲ್ಪ ವಾಮನಗಟ್ಟಿ ಬೊಕ ಆಕಲ್ನ ಕುಟುಂಬದಕಲು ಸ್ಥಳದಾನ ಮಂತದು ಒಂಚೂರು ಜಾಗೆನ ಹೆಚ್ಚ ಮಂತದು ಅಂಚ ಒಂಜಿ ಭವ್ಯವಾಯಿನ ಒಂಜಿ ಮಹಾಲಕ್ಷ್ಮಿ ಮಂದಿರ ಮೂಲು ಉದ್ಘಾಟನೆ ಆದು ಅಂಚ ಮುಲ್ತ ಊರದ ಭಕ್ತರಿಗೆ ಪೂರ ಒಂಜಿ ಭತ್ತದ ಮೂಲು ಮಹಾಲಕ್ಷ್ಮಿ ಅಪ್ಪನ ಒಂಜಿ ಸೇವೆ ಮನ್ಪುನ ಭಾಗ್ಯನು ಊರದ ಜನಕಲ್ನ ಒಂಜಿ ಅಪೇಕ್ಷದ ಮಿತ್ತು ಒದಗದು ಕೊರ್ನೆಕ್ ಅಂಚೆನೆ ಮೂಲು ಪೂರ ಐನಾತು ಭಕ್ತರು ನನಾತು ಬತ್ತದು ನನಾಲ ಆತು ವಿಜೃಂಭಣೆ ಮುಲ್ಪ ಪ್ರತಿ ವರ್ಷ ಬಂಡ ಪ್ರತಿ ದೊಡ್ಡ ಸರ್ತಿ ಮೂಲು ನನ್ನ ಒಂಜಿ ವಿಜಯದಶಮಿದ ಪೊರ್ತುಡ್ಲ ಮೂಲು ಎಂಚನೆ ಒಂಜಿ ಕಾರ್ಯಕ್ರಮ ಆಪುಡು ಐನು ಮಾತೆರ್ಲ ಐಕೆ ಸಹಕಾರ ಕೊರ್ದು ಈ ಒಂಜಿ ಮಂದಿರ ನನಲಾತು ಬೆಳಗೋಲಿಕ್ಕ ಮಾತೆರ್ಲ ಒಂಜಿ ಸಹಕಾರ ಮನ್ಪೋಡು ಬಂಡದು ಯಾನು ಈ ಮಂದಿರದ ಪರವಾದ ಮಾತೆ ಭಕ್ತನ ಪರವಾದ ಮೂಲು ಪ್ರಾರ್ಥನೆ ಮಂತೊಂದಿಲ್ಲ ಅಮ್ಮ ಭಾರಿ ಬರಲೋಡು ನಡತೊಂದುಂಡು ಅಂಚೆನೆ ಈ ಮಂದಿರ ಪ್ರತಿಷ್ಠಾಪನೆ ಸಂದರ್ಭದ್ದು ಈತನಟಲ್ಲ ನಮಕ್ ಊರ್ದ ಪರ ಊರ್ದಕ್ಕೂ ಹೆಚ್ಚಿನ ಸಹಕಾರ ಕೊಡ್ತೇವೆ ಅಂಚೆನೆ ನಮ್ಮ ಮಂದಿರದ ಮಹಿಳಾ ತಂಡವಾಡು ಅತ್ತಂಡ ನಮ್ಮ ಮಾತಾ ಜವನನ ತಂಡವಾಡು ಈ ಮಂದಿರೋಡು ಎಡ್ಡೆ ಕೆಲಸ ಮಂತದ್ದು ಪ್ರತಿಯೊಂದು ಕೆಲಸಲ ದಾಲ ಒಂಜಿ ತೊಂದರೆ ಜಂಡ ನಿರ್ವಿಘ್ನವಾದ ನೆರವೇರೊಂದುಂಡು ನನಾತ್ ಈ ಮಂದಿರಗೂ ಸೇವೆ ಸಹಕಾರ ತಿಕ್ಕುಲೆ ಕಾವಡು ಈ ಕ್ಷೇತ್ರ ಬೆಳಗಾಡು ಪಂಡದು ಯಾನು ರಡ್ಡು ಪಾತ್ರೆಯನ್ನು ಪಂಡದು ಪಾತ್ರೆ ಮುಗಿಪೆ
ಇಂದು